ನಮಸ್ಕಾರ ಮಾತೆರೆಗ್ಲ ಒಂದು ವೀಕೆಂಡ್ ಮಲ್ದಿನ ವಿಡಿಯೋ ಸಾಯಿನ ಹೇರ್ ಕಟ್ ಮಲ್ಪರೆತ್ತಂಡ ಅಂಚನೆ ಬೊಕ್ಕ ಇಲ್ಲಾಗ ಬೋಡಾಪಿನ ಕಿನ್ನೆ ಥಿಂಗ್ಸ್ ಪೂರ ಶಾಪಿಂಗ್ ಮಲ್ಪರೆತ್ತಂಡ ಅಂಚ ನಮ್ಮ ಇಲ್ಲದ ಕೈತಲ್ಡೆ ಉಪ್ಪುನ ಲೂಲುಗ್ ಬತ್ತ ಅಂಕಲ್ ನೀವು ಹೇರ್ ಕಟ್ ತೋಜಲೆ ದಿಸ್ ಸೈಡ್ ತೋಜಲೆಯ ನೀವು ಹೇರ್ ಕಟ್ ಒಂದುಲ್ಲ ಶೋಕಿತ್ತು ಒಂದು ಸಾಯ್ ಉಂಡಲ್ಲೇ ಮುಲ್ದ ಅವನು ಸೇಮ್ ಓಕೆ ರೇಗ ಅವ ಉಂಡವ ಅವು ಬ್ಲೂಲ ಶೋಕಿತ್ತು ಸಾಯಿಗಿತ್ತು ಒಂಜಿ ಕ್ಲೇತ ಮಾರ್ಲ ಡಾಕ್ಟರ್ ಹೇರ್ ಕಟ್ಲ ಮಲ್ಪೇರಿ ಗದ್ದೆ ಹಾಸ್ಪಿಟಲ್ ಮಾರ್ಯಾರೆ ಐಬ್ರೋ ಶೇಪ್ ಅನ್ಕೋರೆ ಸಾಯಿ ಪೇಷಂಟ್ಗೆ ಐಡಿ ಮಾಡಿ ಥ್ಯಾಂಕ್ ಇಂಜೆಕ್ಷನ್ ಬರ್ತಿ ಡಾಕ್ಟರ್ ನಮೆಜ್ ಉಂಡೆ ಹಾ ತುಲೆ ಹಾ ಸ್ಪ್ಯಾಚುಲಾ ನೋಡಿ ಇಂಜೆಕ್ಷನ್ हेलो डॉक्टर इंक इंजेक्शन बच्चावे what happened hi ಶುಭಿನ ಡ್ರೆಸ್ ವಾವ್ ಕ್ಯೂಟಿ ಡ್ರೆಸ್ ಹೌದದೇ ಶುಭಿನ ವಾಟ್ಸ್ ಇನ್ ಮೈ ಬ್ಯಾಗ್ಗೆ ಹಾಯ್ ನಮಸ್ಕಾರ ಮಾತಾಡಿಗ್ಲ ಎಂಕಲ ಶುಭಿ ಬೈದೇರ ಎಂಕಲ್ ಮಸ್ತ್ ಪ್ಲೇ ಮಲ್ತಾ ಈ ಕಡ್ದಿಂಚ ಆಯ್ತು ಎಂಕಲ್ ಸಾಯಿ ಅಣ್ಣಗ ಯೂನಿಫಾರ್ಮ್ ಕಂಡ್ರೆ ಪೋಂದುಲ್ಲ ಎಂಚಪಲ್ಲ ಯೂನಿಫಾರ್ಮ್ ಕಂಡ್ರೆ ಪೋಂದುಲ್ಲ ಚುಬೆ ಹಾಯ್ ಮಮ್ಮಿಗೆ ಫೋನ್ ತಂಪುರ ಇರೀಗ ಐಫೋನ್ ಎಂಕ್ ಬಬಲ್ ಕಮ್ ಮೊಕಲ್ನ ಸ್ಕೂಲ್ ಯೂನಿಫಾರ್ಮ್ಗೆ ತೊಂದ್ರೆ ಬೈದಿನಿ ಅಮೂಲ್ ಕೈಟುಂಡು ಅವ್ರ ಅಡ್ಡೊಂಜೆ ಸ್ಕೂಲ್ದ ಇನ್ನೊಂಜಿ ಬ್ಯಾಚೆ ಸ್ಕೂಲ್ದ ಹಾಯ್ ಇಂದು ಏನ ಯೂನಿಫಾರ್ಮ್ ಸಿಟಿ ಅತ್ತೆ ಊರೆಲ್ಲ ತಿಕ್ಕೊಂಡು ಎಂಕಲ್ ಫಸ್ಟ್ ಟೈಮ್ ಮಕ್ಕಳು ಬರ್ಪೇರು ದಯಪಂಡ ಅಲ್ಲ ತುಪ್ಪೆ ಸ್ತುತಿನ ತುಪ್ಪೆ ಅವು ಅಂಚೆನೆ ನಾನು ಅವಕ್ಕ ಉದ್ದಾಂಡ ಸ್ತುತಿನ ಸ್ಕೂಲ್ದ ಏಷ್ಯನ್ ಸ್ಕೂಲ್ದ ಸ್ತುತಿನ ಏಷ್ಯನ್ ದಿಯಾನ ಅಲ್ಲ ಸೇಮ್ ಪೂರ ಗ್ರೂಪೇ ಉಂಡು ಮಾರ ಒಂದು ಯೂನಿಫಾರ್ಮ್ಗೆ ತೊಂಡ್ರೆ ಯೂನಿಫಾರ್ಮ್ ಚೆಕ್ ಯೂನಿಫಾರ್ಮ್ ಶೋಕೊಂಡು ಒಂದು ಸಾಯಿ ಹೆಂಗಲ್ಲ ಯೂನಿಫಾರ್ಮ್ ಪೂರಗೆ ತೊಂದಾಂಡ ಸಾಯಿನಗೆ ಪೂರನಲ್ಲ ಪೇರೆಂಟ್ಸ್ ಬೈದಿರ ಇಂದ ಮೊಕ್ಕಲ್ನ ಎಂಚ ಡೈಪರ್ಸ್ ಟು ಯೂನಿಫಾರ್ಮ್
ಬೊಕ್ಕ ಯೂನಿಫಾರ್ಮ್ ಟು ಬೊಕ್ಕದಾದ ಡ್ಯಾಶ್ ಗೊತ್ತು ಚೆಗ್ಲಿ ಇತ್ತೆಲಕ್ಕಗ ಇತ್ತೆ ಇಂಕಲ ವನಸಗ ದೂರ ಕರಾವಳಿ ಮಿನಿ ಪಪ್ಪಿ ನೋಡಿ ಒಂದು ಏನು ಎಕ್ಸ್ಪೆನ್ಸಿವ್ ಯೂನಿಫಾರ್ಮ್ ಸಿಟಿ ಆಯ್ ಶಿವ ಬಾಬಾ ಎಂಗಲ ಮಕ್ಕಳ ಸಂಘ ಪಿರ ಒಟ್ಟಾತಿರು ಮೂಜಿನ ಮೂಲಂಜಿ ಉಂಡು ಮೂಲಂಜಿ ಮಕ್ಕಳ ಸಂಘ ಹಾ ಮಂಚ ಪುನೀತಣ್ಣನ ರಡ್ಡಿಜ್ಜ ಬೊಕ್ಕೊಂಜಿ ಇಲ್ಲಡುಂಡು ಸುಬ್ಬಿ ನಾವು ಒಂಜಿ ಇತ್ತೆ ಮನಸ್ ಮಲ್ಪರ ಎಂಕಲ್ ಬಂದಾತುಂಡು ರಮದಾನ್ ಆತೆ ಬಂದ ಅಂಶ ನಾನಂತೆ ಕೊರ್ಲೆ ಒಂಚೂರು ವಿಡಿಯೋ ಲೆಮನ್ ತಿಂತೀರಾ ಲೆಮನ್ ಇಟ್ಟು ಅಂದ ಕಟ್ಟು ಮಲ್ತುಕೊಂಡ ಬೊಡ್ಚೆಂಕ್ಲೆ ಮೂಲ್ತುಲೆಗೆ ಎಂಕಲ್ನ ಯೂನಿಫಾರ್ಮ್ ಶಾಪಿಂಗ್ ಅದು ಮಲ್ಲ ಶಾಪಿಂಗ್ ಎಂಕಲ್ನ ಕರಾವಳಿ ರೆಸ್ಟೋರೆಂಟ್ ಗೊತ್ತ ಮನಸ್ ಮಲ್ಪರ ಲೇಟ್ ಆಂಡ್ ಆಲ್ರೆಡಿ ಇರಾ ಎಂಗಳೊಂಜಿ ಇಂದು 4th ಟೈಮ್ ಅಂದದೆ 4th ಆರ್ಡರ್ ವೇಟ್ ಮಲ್ತೊಂದಿಲ್ಲ ಲೇಟ್ ಆಂಡ್ ಈ ಜೋಕ್ಲೆನ ಮನೆ ಪಂದೆಗೊಲ್ಲ ಅವನೇ ಒಂದು ಕ್ರ್ಯಾಬ್ ಡೀಪ್ ಫ್ರೈಗೆ ಡೀಪ್ ಅದುಂಟು ಡೀಪ್ ಫ್ರೈ ಅಂದವೆ ಇದು ಕ್ರ್ಯಾಬ್ ಡೀಪ್ ಫ್ರೈಗೆ ಯಮ್ಮಿ ಮೌನಮೇನ ಚಿಕನ್ ಸುಕ್ಕ ಗೀ ರೋಸ್ಟ್ ಹಂಗೆಲ್ಲ ಮನಸ್ ಮಾತಾಡ